ಕೊಲತ್ತಂಚಿ ಪೋವೊಂದುಲ್ಲ. ಆಂಡಲ ಒಂಜಿ ಮೀನು ತಿಕ್ಕುಜಿ. ಅಂಡ ಐಟ್ ಒಂಜಿ ಕ್ಲೈಮ್ಯಾಕ್ಸ್ ಉಂಡು. ಆ ಕ್ಲೈಮ್ಯಾಕ್ಸ್ ನಿಕ್ಲು ಮಾತ್ರ ತೂವನೋಡು. ಚಂಡ ಮುಂಡೇರು. ಹಾಯ್ ಮಲ್ಪಲೆ. ಯಬ್ಬಾ, ಸೂಪರ್ ಪ್ಲೇಸ್ ಮಾರೆ. ಓಂಡು ಅವು ಕಂಡತ್ತೆ. ಉಂತ್ಯವರ. ಹಾಯ್ ಗಾಯ್ಸ್, ಅರಿಂಗುಲ ಕೊಲತ್ತಂಚಿ ಪೋವೊಂದುಲ್ಲ. ಒಂಜಿ ಬಯ್ಯದ ಪೊರ್ತು, ಸೂಪರ್ ಆಪುಂಡು. ದಾದಾ ನೀರಿಗೆ ಧರ್ಮ ಬುಡ್ಸ ಏರಲ್ಲಿ ನೀಂದರ ಕಲ್ಪೋಡು ಅನ್ಪಣ ಇಕ್ಕಿ. ಯಾನ್ ಬೊಲ್ದು ಪ್ಯಾಂಟ್ ಪಾಡೊಂದು ಬೈದೆ ಮಾರೆ, ಬಾರಿ ಸೋಕಾವಿತ್ತೆ. ಉಂಡು ಜೂವದ ನಡ್ತೆ ಉಂಡು ತುಲೆ. ನಾಗ ನಡ್ತೆ ಬೇಡ. ಇಂದ ಒಂಜಿ ನಡ್ತೆ ಉಂಡು. ನಮೂಲ ಒಂಜಿ ಉಂಡು, ನಡ್ತೆ ಉಂಡು. ಏತಲ ಕೆಮಿಕಲ್ ಪಾಡ್ಜಿಂಡ ಕಂಡು ಕೆಮಿಕಲ್ ಮರ್ದ್ ಪಾಡ್ಜಿಂಡ ನಡ್ತೆ ಉಪ್ಪುಂಡು ಏತಲ. ಒಂಜಿ ನಡ್ತೆ ತುಲೆ. ಎದುರುಡೊಂಜಿ ಸುಯಿ ಉಂಡು. ಮೂಲವ್ಯಾಧಿ ಪೂರ ನಡ್ತೆ ಬಾರಿ ಎಡ್ಡೆಗೆ. ಉಂದೆ ಕೈ ಮುಟ್ಟೆರೋಂಡ ಅಡಿ ಮುಚ್ಚುನ ಅಡೆಗೆ. ನಡ್ತೆ. ಬಾರಿ ಮಲ್ಲ ಬೈಲ್ ಗೈಸ್ ಅರಿಂಗುಲ. ದಾಯ್ ಹಾಯ್ ಗಾಯ್ಸ್, ಅರಿಂಗುಲ ಕೊಲತ್ತಾಡೆ ಎತ್ತೊಂದುಲ್ಲ. ಬಾರಿ ಮಲ್ಲ ಕೊಲ ಉಂದು. ಹೆಚ್ಚಿನಕುಲು ತೂದು ಉಪ್ಪೇರು, ಮೂಲು ಬರ್ಪೇರು. ಹೆಚ್ಚಿನಕುಲು ಮೀಯರ ಮಾತ ಬರ್ಪೇರು, ಸ್ವಿಮ್ಮಿಂಗ್ ಮಾತ ಮಲ್ಪೇರು. ಅಂಡ ಡೇಂಜರ್ ಆತೆ. ಅಂಡ ಇಡೆ ಎತ್ತೊಂದುಲ್ಲ. ಎಂಕ್ಲೊಂಜಿ ಎಲ್ಯ ಪ್ಲಾನ್, ಒಂಜಿ ಒಂಜಿ ಗಾಲ ಪತ್ತೊಂದು ಬೈದ. ಆ ಗಾಲಡ್ ಇನಿ ಮುಟ್ಟ ಮೀನು ತಿಕ್ಕುದಿಜ್ಜಿ. ಆಂಡ ಇನಿ ಎಂಚಿನ ಗೊತ್ತುಜ್ಜಿ, ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಎಂಕ್ಲು ಫ್ರೆಂಡ್ಸ್ ಪೂರ ಸೇರ್ದ್. ಅಂಚಾದ್ ಎಂಚಿನ ಬಂದು ಒಂಜಿ ಮೀನು ತಿಕ್ಕುನೆಟ್ಟ ಎಂಕ್ಲು ಮೂಲುಲ್ಲ. ಬೊಕ್ಕ ಒಂಚೂರು ಪೊರ್ತನ ಕತ್ತಲೆ ಆಪುಂಡು. ಇತ್ತೆ ಬಯ್ಯದ ಪೊರ್ತು, ಬಯ್ಯದ ಪೊರ್ತು. ಬಾರಿ ಶೋಕುದ ಪ್ಲೇಸ್ ಉಂದು. ಬರೋಲಿ ಮಾತೆರೆ ಮಾತೆರೆಗ್ಲ. ಜಸ್ಟ್ ತೂದಿಂಚ ಟೈಮ್ ಪಾಸ್ ಮಲ್ತ್ ಪೋವೊಲಿ. ಒಯ್ಪುನಗ ಅವು ಟಕ್ಕ ಬಂಡಿ ಎತ್ತುಗು ಒಯ್ಪೊಡತ್ತ ಗಾಲನ್. ಗಾಲ ನೈಪೆರ ಅವು ತಿಕ್ಕಲ್ಡು. ದೊಂಡ ತಿಕ್ಕಲ್ಲು, ಮೂಲು ತಿಕ್ಕಲ್ಲು. ಅವು ಇಂಚ ತುಡಿಂಪು. ಅವು ಮಾಸನೆ ಪುಂಡ್ಯ. ಮನಿಪುಜಿ, ದಮ್ಮಿಜಿ. ಎಂಕ್ ಕೈ ಬಚ್ಚುನು. ಒಂಜಿ ಎನ್ಮ ಸಾವಿರದ ಗಾಲ ಕೊಂತದ್ದು ಮೂಲು ಮೀನು ಬತ್ತೋಡು. ಏತ್ ಕಿಲತ್ತ ಮೀನುಪ್ಪು ಮೂಲು ಸ್ವರಾಜ್? ಸಾಧಾರಣ ಏತೊಪ್ಪಿ ಅದು. ಏತ್ ಕಿಲತ್ತ ಪನ್ ನಿಕ್ ಗೊತ್ತುಂಡದು? ಎಂಕ್ಲಾನೆ ಒಂಜಿ. ಮಡೆಂಜಿ ಮಾತ ಉಂಡ. ಹಾ, ಎನ್ಮನೊಂದು ಗ್ರಾಮ. ಹತ್ತು. ಕೆಜಿ ಕಾಸು. ಆತ ಮಾಡ್ತಾರ. ಹಾಂ, ಎಂಕ್ಲತ್ತು. ನನ್ನಿ. ಎನ್ಮನೊಂದು ರೂಪಾಯಿದ ಮೀನು ಮಾಡ್ತಾರ. ಆತ ಮೀನು ತಿಕ್ಕುದುಂಡು ಮಲ್ಲ ಮಲ್ಲ. ಎಂಚ ಗಾಲ ಬಾರ್ದ ಬಲ? ಕಾಲತ್ತು ಅವ ನೀರು ಆಜಿದಿತ್ತು. ಹಾ. ನೀರಾಜಿ. ಜೈದನೆ ಎಂಕುಲು. ಹಾ. ನಡು ಮುಟ್ಟ. ನೀರಾಜಿನ ಸುಲಭ ತಾ. 500 ಸಣ್ಣ ಆಜಂದೆ ಸಮಯ 500 ಸಣ್ಣ ಸಣ್ಣ ಪೂಜೆ. 500 ವರ್ಷ ತುಂಬ ಮೀನು ಪತ್ತದೇರಿಗೆ ಒಂಜಿ ಎನ್ಮನೊಂದು ರೂಪಾಯಿಗೆ ಮಾರ್ದೇರಿಗೆ. 5 ವರ್ಷ ಅಂಡ ಇತ್ತೆ ವರ್ಷ ಇತ್ತ ಅಂತಲ್ಲ. ಇತ್ತೆ ಮೇನ್ ಮೀನೇ ತುಪ್ಪು ಮಸ್ತ್ ಮೀನು ಉಪ್ಪು ನೀಟ್. ದಾಲ ಕೆಮಿಕಲ್ ಪಾಡಂದಿನ ಪ್ಯೂರ್ ಮೀನು. ನಮ್ಮ ಸೂರಜರ್ ಗಾಲಡ್ ಎಕ್ಸ್ಪರ್ಟಿಗೆ ಅಂಡಲ್ ಒಂಜಿ ಮೀನು ತಿಕ್ಕುಜಿ. ಓದೋದು ಏನೋ ಅಂತಾರ ತವಾರೆ. ಅಂಡ ಟ್ರೈನಿಂಗ್ ಮಲ್ತೊಂದುಲ್ಲೆ ನನ ದುಂಬಾಗ ಮಲ್ಲ ಮೀನು ಪತ್ತುವೆ ಪನ್ಪುನ ಗ್ಯಾರಂಟಿ ಉಂಡು ಎಂಕ್. ದಕ್ಕೆಗ್ ಬಾರೆಗೆ. ಈ ಸರಿ ನಾಗೆ ಒಂಜಿ 4 ಕಿಲೋ ಮೀನು ಒಪ್ಪುನ ಕೊನಪುನ ಅಂದಾಜಿಡ್ ಬೈದೆ. ಉಂಟು ಆತಿಜಿ. ಎಂಚಿನ ಅಂಡಲ್ಲ ಎಂಕ್ ಒಂಜಿ ಮೀನು ತಿಕ್ಕೋಡಿ. ಐನು ಚೂರು ಉಲೈ ಕೊನೊಗೆ. ಅವು ಈ ನಿಕ್ಕ್ ಗಾಲಡ್ ದೊಂಡೆಡ್ ತಿಕ್ಕುದು ತಿಕ್ಕು. ಪನ್ತಾರತ್ತ? ಒಂಜಾಲ ತೂಲಗೆ ಮೀನು ಓಲು ತಿಕ್ಕೋಡಿ. ಮಿತ್ತು ತೋಡೆ ತಿರ್ತು. ಹಾ, ಯಾವ ಯಾವ ಆತ ಯಾವ ಐಟ್ ಕೊಲಿಕೆಡ್ ಉಂಡಿಯಾ? ಅವು ಕೊಲಿಕೆ ಉಂಡದ. ಅಂದ್ರೆ ಮೂಳು ಕೊಲಿಕೆ. ಹಾ, ಯಾವ ಇನ್ನೊಂದು ಲಕ್ಲಿ ಕಲ್ಲತ್ತತೆ. ಇತ್ತೆ ಬೆಡಿ ದಕ್ಕುವೆರು, ದಕ್ಬೇಡಿ ಪುಡಾಡು ಈ ಸಾರಿ. ನೂಲು ಬಿಡು ಫುಲ್. ಫುಲ್ ಬಿಡು, ಫುಲ್ ಬಿಡು. ಅಂಚೆ ಬಾ. ತಿರ್ತು ಬುಡ್ದುಡಿಗೆ ಅವು ಬರ್ಪುಜ. ಅವು ಅವು ಬೊಕ್ಕ ಇತ್ತೆ ದಕ್ಕಿ. ನಿನ್ನ ಮೂಳೆ. ಚಪ್ಪಲ್ ಉಂತುಜಿಯಾ? ನಿನ್ನ ತಿರ್ತು ಪೋ ಚನ್ನ ಓ. ಅವು ಚಪ್ಪಲ್ ಏರ್ ಬನ್ನಿ ಬೇಡ ಚಪ್ಪಲ್. ಆನೆ ಚಪ್ಪಲ್. ಅಲ್ಲ ಅಲ್ಲ, ಒಯ್ಪುನೆ ಮೀನು ಒಯ್ಪುನದುಲ್ಲ, ಮೀನು ಒಯ್ತೊಂದುಂಡು. ಆ ಚಪ್ಪಲ್ ಒಂಜಿ ಅಡಿಕ್ ತಿಕ್ಕದ ಒಂದ ಆತುಂಡು. ತಿಕ್ಕು. ಆ, ಒಂಜಿ ತಿಕ್ಕದ ಆತುಂಡು ಈಗ. ಅಡಿಕ್ ಬೋಡು ಚಪ್ಪಲ್ ಅಡಿಕ್ ಬೋಡು ಹೋಯ್ತು ಹೋಂಡ ತಿಕ್ಕು. ಅದು ತೋಜ್ಜೆ ನೆಟ್ ತುಕ ಉಂಡಿಯಾ? ಅದು ನಾನೊಂಜಿ ಮನ್ಪಿಯ. ತಿಂದು. ತಿನ್ನಲ್ಲ. ಇಜ್ಜಿ. ಎಸ್ ಎಸ್ ಎಸ್. ತುಂಡು ಆ ತುಂಡು. ಟೆನ್ಷನ್. ಮೀನು ಒಯ್ತೋನುಂಡು. ಮಿತ್ತತ್ತನ. ತಿಕ್ಕಲ್ದಿ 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 ಪೋಪುನ ಮಾತ್ರ ಇನ್ನ ಬಲ್ಲು ಉಂಡಕ್ಕ ಪೋಪುನ. ಮಲ್ಲ ಮೀನು ಈ ಬಲ್ಲ ತಾಂಗುವ ನಿಕ್ಲ ನೂಲು. ಒಂಜಿ ಮನರಂಜನೆಗೆ ಮಾತ್ರ ಮೀನು ಪತ್ತೋಡೊಂದು ಬೈದಿನತ್ತು ಆಂಡ ಒಂಜಿ ಸಾಧನೆ. ಕುಂಟು ನಿಂತಿನ ಅವು ಅಂಗಡಿ. ಭಾರಿ ಮಲ್ಲ ಕೊಲ. ಐದನಿಕ್ ಕಾರು ಕುಂಟು ಎದ್ದಿಲ್ಲ ಬರ್ಪುಂಡು. ಐದು ಕರಪ್ಪ ದೇರ್ಪು ಆ ಮುಳ್ಳನ್ನು ದೇರ್ಪು. ಪೀಸ್ ಬೇಕಲ್ಲ. ಹೆಡ್ ಅಂಡ್ ಚೀಪೆದ ಪೀಸ್ ಪಾಡ್. ಓ ದಾಲ ಟೇಸ್ಟ್ ಇಜ್ಜ ಊರ್ದ ಕೊರ್ದಿಜ್ಜ. ಓ ಬರ್ಪುನಲ್ಲ ಪಿರೌಡ್. ಅವಲೆಪ್ಪಾಡು ಅವಲೆಪ್ಪಾಡು ಅವು ತೂಲಗೆ ಸೂಜ ಪಂಡೆ ಸೂಜ ಅವು ತಿಕ್ಕಲು ಜೈ. ಎತ್ತಲ ಮೀನುಂಡು ತುಲೆ. ಓ ಇಡೇಂಜಿ ವೇಸ್ಟ್ ಪಾಡ್ಯಾ. ಓ ಇಡೆ ಮೊಬೈಲ್ ಹತ್ತಿನಡಿ ಅಲ್ಲೇ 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 ಪೆಟ್ಟು ಸೀನ್ ತುಲೆ. ಕೊಲಟ್ಟು ಕುಳ್ಳೆ ಉಂಡಿಗೆ. ಅಂಚಿಡೆ ಏರ್ಲ ಬರ್ಪುಜೆರ್ ಎಂಕ್ಲೊಂದು ಧೈರ್ಯ ಮಂತು ಕುಲೆ ತೋಡೊಂದು ಬೈದ. ಕುಲೆ ಯಾಪ ಬರ್ಪುನೊಂದು ಕಾತೊಂದುಲ್ಲ. ಕುಲೆ ಪಂಡ ಸೂರಜ್ಗೆ ಪೋಡಿಗೆ ಇಜ್ಜಿ ಅಣ್ಣ ಆದರ್ಶಕ್ಕೆ ಭಯಂಕರ ಪೋಡಿಗೆ. ಯಾಲ ಕುಲೆಲ್ಲ ದುಂಬು ಚೆಂಗ. ಎಂಚ ಎಂಚ ಪನ್ನ ಪನ್ನ ಪನ್ನ. ದುಂಬು ಯಾಲ ಕುಲೆಲ್ಲ ಚೆಂಗ ಆಯ್ತಿ. ಎಂಚ? ಅವು ಒಂಜಿ ಕಟ್ಟೆ ಉಂಡು. ಫೋನ್ ನಂಬರ್ ಉಂಡ ಪಾತೆರ್ಗ. ಓ ಪೊಣ್ಣು ಪೊಣ್ಣು ಕುಲೇನಾ ಅನುಕುಲೇನಾ? ಪೊಣ್ಣು ಕುಲೆ. ಪೊಣ್ಣು ಕುಲೆ. ಹಾಂ ಕೊಡ್ಜೇರಾ ಕುಲೆತ್ತಲ ನಂಬರ್ ಕೊಡ್ಜೇರಾ ಇಂಚಿನ ಅವಸ್ಥೆ ಮಾರೆ. ಕುಲೆಕ್ಲೆಲ್ಲ ಬಿಡೆ. ಹತ್ತದ ಹೊಣ್ಣೆ ಮಾರೆ. ಸೂರಜ್ ಈ ಸರಿ ಗಾಲಾಗ ವೇಸ್ಟೇಜ್ ಪಾಡೊಂದಿಲ್ಲ. ಎನ್ನಂಜಿ ಕಾಲ ಮೂಲು ಆತನೆ ಇಜ್ಜಿ. ನಾ ಶಿವಣ್ಣ ಪುನೀತನ ಅಭಿಮಾನಿ. ಉಂತಲ್ಲ ಮಾರೆ. ಪನ್ ಪನ್ ಪನ್. ನಾ ಶಿವಣ್ಣ ಪುನೀತನ ಅಭಿಮಾನಿ. ಹಾ. ನಾ ಕಾಫಿ ನಾಡು ಚಂದ ಮಾಡುತ್ತಿರುವ ನಮಸ್ಕಾರಗಳು. ಹಾ. ನಮ್ಮ ಇಂದು ಸೂರಜಣ್ಣನವರ ಬರ್ತ್ಡೇ. ಬರ್ತಿರತ್ತಿಯ ಗಾಲ ಗಾಲ. ಅದಕ್ಕೊಂದು ನಾನು ಎರಡು ಸಾಲು ಹೇಳ್ಬೇಕಾಗಿ. ಗಾಲ ಸೂರಜಣ್ಣ ಗಾಲಾಕು. ಧನ್ಯವಾದಗಳು. ಬೇರೆ ಪರದು. ಆ ಪದ್ಯ ಬಂತರ ಕ್ಲಿಯರ್ ಗೊತ್ತುಂಡತೆ. ಉಮ್ಮ. ಆದರ್ಶ್ ಮೂಲಿ. ಆಹಾ. ತಚ್ಚರೆ ಬದವು ದಿನಸಣ್ಣನ ಪುತ್ರೆ. ಅಮ್ಮೇರ ಬದರೋಡ್ಸಿ. ಆರು ಓಡಿ ಆರು. ಅಮ್ಮೇರ್ ತುಯ್ಯರ್ನ ಬಕ್ಕ ಬಿರತ್ತಿ. ನಿಕ್ಲು ಎಂಚಿನ ಬೋಣ ಮಲ್ಪಲೆ ಅಮ್ಮೇರ್ನ ಬದರೋಡ್ಸಿ. ಏನನ್ನ ದಾಯಿ ಇರಲೆತ್ತಾರೆ ಕಮನ್ ಎವ್ರಿಬಡಿ. ಒಂಜಿ ಜನ ಬರ್ಪುನ ಸ್ಟೈಲ್ ತೋಜಾವೆ. ಗೊತ್ತಿಪ್ಪು ವಿನೋದನ್ನ ಗೊತ್ತಿಪ್ಪು ಎಂಚ ಬರ್ತೀರಿ. ಇಂಚ ಮುಂಡು ಬಿತ್ತಂತ. ಏ ಸೂರಜ್ ಆದರ್ಶ ನಾಗ ಇತ್ತ ಎಂಗ್ಲ ಇತ್ತ ಕುಲ ಇತ್ತ ಗಾಲ ಪಾಡೊಂದುಲ್ಲ. ಓ ನಡೂಟ್ ಒಂಜಿ ರಡ್ಡ್ ಕೈ ಬತ್ತು ನನ್ಕ ಮಿತ್ತು. ಯಾನಿಲ್ಲಡು. ಸೂರಜ್ ಆಯ್ತಲ್ಲ ಅಂದು ಬರ ಕುಲ್ಲು. ಆನಂದೆ ಹೋವೆ ನಿಕ್ಕುಂಡ. ಸೂರಜ ಆಟ ಆಡಕ್ಕವ. ಕುಲ್ಲೇನವರ ತೂವಡೆಂಗ್ ದಾಲ ಅದನ್ನ. ಕುಲ ತೀರನ್ನೊಟ್ಟಿಗೆ ಬಲ್ಲ ನಿಂಗೆ ದಮ್ಮ ಬೋಡು ಬರ್ಪನಾ? ಬರ್ತಾ. ಒಂಜಿ ಪ್ಲೇಸ್ ಉಂಡು. ಆ ಒಂಜಿ ಪ್ಲೇಸ್ ಉಂಡು. ಸೂರಜ್ ಗಾಲ ಕಟ್ಟಿಯ. ಆಡೆ ಬಲ್ಲ. ನಮ್ಮ ಮೂಲೆ ಬತ್ತದ ಎಡ್ಡೆ ನಂದು. ತುಕ್ಕ ಏ ಈ ನಿಕ್ಕ ಕಟ್ಟಿಗೆ ಸೂರಜ್ ತುಕ್ಕ. ತಿಕ್ಕು ನಿಲ್ಲಿಜ್ಜಿ. ಓ ಕೊರಿಗೆ ನಿಕ್ ಕಟ್ಟಿಗೆ. ಸತ್ಯ ಒಂದು ಫ್ರೆಂಡ್ಸ್ ದಾದ ಗೊತ್ತುಂಡೆ ಇನಿ ಬಯತ್ತ ಪೊರ್ತಕ ಆತನಲ್ಲ ಎಂಕ್ಲೆ ಮೀನು ತಿಕ್ಕುಜಿ ಪೊಕಾಡೆ ಬೈದಿನೇ ಮಾತ್ರ. ಇರೆ ಬರೆದು ಕೊರ್ಪ. ಅಡ ಒಂಜಿ ಮೀನಲ್ಲ ನಿಕ್ಲೆಗ್ ತೋಜಾವಡು ಎಲ್ಲಿ ಆವಡು ಮಲ್ಲವಾಡು ಒಂಜಿ ಮೀನಲ್ಲ ನಿಕ್ಲೆ ತೋಜಾವಡು ಎಂಚಲ್ಲ ತೋಜಾವಡು. ಆಂಡ ಬೇತೆ ಮೀನತ್ತಿ ಒರಿಜಿನಲ್. ಆ ಗಾಲಗ್ ಪಾಡ್ದು. ನಾಗ ಮೀನ್ ಬಾಬಲ ತಿಕ್ರೆ. ಪಾಡು ಒಂಡೆ ಈ ಒಂಜಿ. ತೊಕೆ ಅಂಕ ಐಟ್ ಬತ್ವೆ ಮೀನ್. ಇಂದಾ. ಪೊಕಾಡೆ ನಿನ್ನ ಗಾಲ ವೇಸ್ಟ್. ಇಂದಾ ನೀನ್ ಕಟ್ಟಿ. ಏ ಬಲೆ ಬಲೆ ಈ ಮೇಟಲ್ಲಿ. ಏ ಬಲೆ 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 ಬಲೆ. ಬಲ ಬಲ ಬಲ. ನಮ್ಮ ನಮ್ಮ ಎಸ್ ನಮ್ಮ ಪ್ರವೀಣರು ಬರೋದಿಲ್ಲ ರೀ. ಪ್ರವೀಣ್ ಕುಲಾಲ್ ಎಂತಲ ಒಂಜಿ. ದೀಕ್ಷಾ ವುಡ್ ಇಂಡಸ್ಟ್ರಿದ ಬೆನ್ನೆಲುಬುಂದೆ ಫನೊಲಿ. ನಾಯಿ ಬೆಂದನಲ್ಲ ಬೆಸ್ಟ್ ಜನ. ಹಾ. ಪ್ರವೀಣರು ಬರೋದಿಲ್ಲ. ಮೆಲ್ಲ ಆಮೇಲೆ ಆಮೇಲೆ ಕುಲ. ಸಾದಿತು ಒಂದ್ ಬಲೆ ಸಾದಿತು ಒಂದ್ ಬಲೆ ಪ್ರವೀಣರ. ಏ ಸ್ಲೋ ಮೋಷನ್ ಸ್ಲೋ. ಮೆಲ್ಲ ಮೆಲ್ಲ. ಆಕಾಶ ಒಂಜಿ ಸ್ಟೆಪ್ ಬರ್ಲೆ ಸ್ಟೆಪ್. ಪದ್ಯ ಫ್ರೆಂಡ್ಸ್ ಒಂದು ಎಂಗ್ಲ ಪ್ರವೀಣರ್ ಎಂಗ್ಲ ಒಟ್ಟಿಗೆ ಬೇಲೆ ಮಲ್ಪುನಾರು. ಹಾಯ್ ಬಣ್ಣ ಪ್ರವೀಣ್. ಹಾಯ್. ಮಸ್ತ್ ಕಾಮಿಡಿ ಮಲ್ತೊಂದು ಉಪ್ಪೇರು ಬೊಕ್ಕ ಇತ್ತಂಜಿ ಕೆರೆತ್ತ ಬಗ್ಗೆ ಒಂಚೂರು ಪನ್ಪೇರಿಗೆ ಇತ್ತಾರೆ. ಹಾ ಬಲ್ಲ ಪ್ರವೀಣ್. ಮೀನುಂಡು ಸುದೆಟ್ಟು ಹಾ. ಏತ್ತಿತ್ತಲ್ಲ ಪಕ್ಕೋಲಿ ಭಯಂಕರ ಬಂಗುಂಡು ಬರ್ಯಾರೆ. ಹ್ಮ್. ಈ ಸುದೆಟ್ ಆಟದ ಪಾರ ಭಯಂಕರ ಗುಂಡಿಂಡು. ಸುದೆ ಒತ್ತ ಈರ್ನ. ಅಂಚಾದ ಬಾರಿ ಬಂಗಾಪುಂಡು ಪಾರ. ನಡಪೇರಿ. ಕಡಪೆ ರಾಮಜಿ ನಾಕುಲ್ಲೆ ಬಕ ಮೈನ್ ಸೂರಜ್ ಉಲ್ಲೆ ಪತ್ತೆ ನಾಕು ದೆಂಜಿ ಉಂಡು ಇಟ್ಟು. ಎನ್ನಂಗೆ ಉದರ್ ಬಾಲ್. ಆದರ್ಶುಲ್ಲೆ ಪೂರ ಜನ ಉಂಡು. ಪೂರ ಜನ ಇರು ವಿನೋದಣ್ಣನ ಬಲ್ಲೆ. ಬಕ ಮಿತ್ರ ರೆಡಿ ಅವನುಂಡು ಮೀನು ಬತ್ತೇರೆ. ಬೊಕ ಎಂಕಲ ಇಂಡಸ್ಟ್ರಿಡ್ ಪ್ರವೀಣ ಪಂಡ ಒಂಜಿ ಮಸ್ತ್ ಕಾಮಿಡಿ ಒಂಜಿ ಎಂಕ್ಲೆಗ್ ಎಂಚಿನ ಒಂಜಿ ಬೇಜಾರ್ ಇತ್ತುಂಡ ಪ್ರವೀಣ ಒಟ್ಟಿ ಒಂಚೂರು ಒಂಜಿ ಗಳಿಗೆ ಪಾತೆ ನಾಡು ಮುಗಿದ್ದ ಪೋಂಡು ಅದ ಪ್ರವೀಣ. ಬೊಕ ಎಂಕ್ಲ ಒಟ್ಟಿಗೆ ಎಲ್ಲೆಡೆ ಶಾಲೆ ಪೋಂತ ಅಂಬಿ ಎಲ್ಲ ಮುಟ್ಟ ಒಟ್ಟಿಗಿತ್ತೆ ಐದು ಬೊಕ್ಕ ಮಿಯಪದ ಪೋಯಿನ ಆಯ್ ಮಿಯಪದ ಪೋಯಿ ಅಂದ ಐಗೋಲಿ ಪೋಯೆ ಅಂಚಾದ ಐದು ಬೊಕ್ಕ ಎಂಕ್ಲ ಫ್ರೆಂಡ್ಶಿಪ್ ಪೋತುಂಡು ಇತ್ತೆ ಬೇಲದವ್ಲು ಒಟ್ಟಿಗೆ ಉಲ್ಲ ಎಂಕ್ಲು ಒಟ್ಟಿಗೆ ಬೇಲ ಮಲ್ಪುನು ಗೀಸುಲಿ ಆಪರೇಟರ್ ಇದೊಂಜಿ ಗಾಡಿ ದೆತ್ತದ ಸ್ವಂತ ಗಾಡಿ ಕಲ್ತದ ನಿಜವಾದ ಪ್ರಯತ್ನ ಇಜ್ಜಾಣ ಆಯನ ಗಾಡಿ ದೆಪ್ಪುನ ಎಂಕ್ಲೆ ಎಲ್ಲ ನಂಬಿಕೆ ಬೈಜಿ ಅಂಡೈತೆ ಗಾಡಿ ದೆತ್ತದ ಡ್ರೈವಿಂಗ್ ಮಂತೊಂದು ಆಯನೆ ಪೋವೊಂದುಲ್ಲೆ ರೋಡ್ಡೆ ಪಂಡ ನಿಜವಾದ ಲೈಸೆನ್ಸ್ ಮಲ್ಪೆ ಆಯ್ನಾತ್ ಬೇಗ ಲೈಸೆನ್ಸ್ ಮನ್ಪೊಡು ಪ್ರಯಾಣ ಆಯ್ನಾತ್ ಬೇಗ ಬೇಗ ಲೈಸೆನ್ಸ್ ಅನ್ಬೋಡು ಬೊಕ ಈರನ ಮಾಮ ಪತ್ತೊಂದು. ಗಾಲ ಆಂಡ್ ಇತ್ತೆ ಒಂಜಿ ಕುಂಟು ಪತ್ತದ ಮೀನ್ ಪತ್ತುನಿ. ಅಂಚು ಪೋಚಿ. ಮೆಲ್ಲ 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 ಮೆಲ್ಲ. ಈ ಕುಂಟುನ್ ಮುದ್ದೆ ಅನ್ಪೋಡ ಅಂಚ ಅಲ್ತ ಬತ್ತ. ಒಂಜಿ. ಓ ರಡ್ಡು ಬಿಡಲ್ ಒಯ್ಪಲ. ಇಂದೊಂದು ಅವು ಈ ಬುಡು ಇವೆ ಅಂಪಾಡು. ಒಂಜಿ ಮೀನ್ ತಿಕ್ಕುದುಂಡು ತಿಕ್ಕುದಿತ್ತುಂಡು ವಿನೋದಣ್ಣ ಬಿತ್ತಿತ್ತುಂಡು. ಅಂಚಿದ ಕಂಚಿ ಇತ್ತು ಅಂಚಿದಕ್ಕೆ ಅದು ಮೂಲೆ ದಕ್ಕೋಚ ಅಂಚಿದಕ್ಕು. ಮೂಲೆ. ಗೊತ್ತ ಗೊತ್ತಾಗ್ಬಿಡದ. I I ಕಾತು ಗೊತ್ತುಜ್ಜ. ಟ್ರೈನರ್ನ ಗಡಿ ಪ್ರದೇಶ. ಈ ಸುಂದರ ನಾಡಲಿ ನಮ್ಮ ನಾಡಲಿ ಬನ್ನಿ. ಈ ಸುಂದರ ನಾಡಲ್ಲಿ ನಾವು ಮೀನು ಹಿಡಿದು ಬಂದಿದ್ದೇವೆ ಅಷ್ಟೇ. ಅವು ಪದ್ಯನ. ಲಕ್ಷ್ಮಿಗೆ ಬರಿ ಓಲು. ಅರ್ಧ ಯಾವು ಪನ. ಯೂಟ್ಯೂಬ್ಗೆ ಯಾವ ಈ ಪನ. ಸುಪ್ಪಲಕ್ಷ್ಮಿಗೆ ಯಾರಿ ಬೋಲು. ಸುಖವಿಲ್ಲದೆ ಮೀನು ಇಲ್ಲದೆ ಇಲ್ಲದೆ. ಅಮ್ಮ ಅವಳು ಎಲ್ಲ ಫಾಲ್ಸ್ ಉಂಡು. ಒಂಜಿ ಕಲ್ಲು ಉಂಡಿಯಾ. ಉಂತುಂತು ಯಾನ್ ಬರ್ಪುಂಡು ಉಂತು ಯಾನ್ ಬರ್ಪುಲ ಕನ್ಪೆ ಯಾ ಮಂತ್ರೋಡ್ ಬರ್ಪುಲ ಕನ್ಪೆ ಪತ್ತಲೆಗೆ. ಪತ್ತನ್ ಬೇ ನಮ್ಮಳು. ಓಲು ಬೈಜಿ. ಇಂದ ಈ ಮೂಲೆ ಡಿತ್ತನ್. ಆ ಬೈಂದುಪ್ಪುಗೆ. ನನಗೆ ದೀಲೆಗೆ ಐನೆ ನೆಲಕ್ಕೆ ದೀಲೆಗೆ ಕಲ್ಲು ಬಾಡೆ ಓ. ಕಲ್ಲು ಒಂದೊಂದು ಅಂಚೆ ನಂತಲೆ ಆಮೇಲೆ. ತಿರ್ತುಂತಲೆ ತಿರ್ತುಂತಲೆ ಎಂದ ಬರ್ಪುಲ ಮನ್ಪ. ಒಂದೊಂದು ಒಂದು ಉಂತ್ಯ ಉಂತ್ಯ ದಕ್ಕೊಚ್ಚಿ ದಾಲ ದಕ್ಕೊಚ್ಚಿ ಆಯ್ ಕಾರ್ ದಡಿ. ಎಂಕ್ಲ ಅಂಚೆನೆ ಆನ ಅಂಬಿಯಲ್ಲ ಜನ ಸೂರಜಿಲ. ನೀರು ಕತ್ತು ನೀರು ಕತ್ತು. ನೀರು ಕತ್ತು ಒಂದೊಂದು ಕೊಪ್ಪಿ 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 ಒಂದು ಜೋಕುಲು ಗೊಬ್ಬಲೆಗಾತನ ಮಾರೆ. ಸತ್ಯ. ನೆಕ್ ಪನ್ಪುನೆ ತರು. ತರು ರಾವು ಜತ ಗೊತ್ತಲೇ. ಅವ ಎಂಜಿನ ತರು ಬೆದ್ದಾಲ. ಕಪ್ಪು ಮಚ್ಚದ ಮೀನುಂಡು ನೆಟ್ಟು. ಅಂದ ತಗ ನಿಕ್ಲಾರ ಐನ ಇಕಾಲ ಪಾಡ್ಲೆಗೆ. ಆ ಕುಪ್ಪಿ ಕಾಟದ ಎಲ್ಲ ಸೋಕೆ ದೀಲೆ. ಒಂಜಿ ಅವು ಆಯಗ ಬೋಡು ಇಲ್ಲ. ಯಾನೊಂಜಿ ಪ್ಲಾನ್ ಉಂಟು. ಕಲ್ಲ ಬಾವುಲೆ. ಕಲ್ಲುಂಡು ಎಂಕ್ಲು ರಜ್ಜನ ಎಲ್ಲಿ ಒಪ್ಪುನಾಗ. ಎಲ್ಲಿ ಒಪ್ಪುನಾಗ ಸೂರಜ್ ಮಸ್ತ್ ಕುದ್ಯ ಇತ್ತ ಮಸ್ತ್ ಉದ್ದ ಆತೆ ಅಲ್ಲ ಕುಡ ಬತ್ತಿ ನಾ ಮಿಸ್ ಆಂಡ್. ಅವ್ ಪಾಡ್ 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 ಐನ್ ಬತ್ತೆ ರೋಜ್. ಯಾಲ್ನ ಸೂರಜ್ ಎಲ್ಲಿ ಒಪ್ಪುನಾಗ ನಮ್ಮ ದೀಕ್ಷದೊಳಂಜಿ ತೋಡುಂಡು ಗೊತ್ತುಂಡಿ. ಐನ್ ಪಾಡ್ದು ಕೆಡಕಾಯರ್ ಮಾರ ನಿಕ್ಲು. ಆ ಮೀನು ಪೂರ ಅವಲೆ ಉಂಡಿಯ ನಿಕ್ಲು. ಇಂಚು ಆಡ್ಲೆಗೆ ಅಂಚು ಆಡ್ಲೆಗೆ ಅಂಚು ದಂಗಾಲೆಗೆ ರಡ್ಡು ಒಂಜಿ ಸೈಡ್ ಪಾಡು. ನಾನು నేను ಪಾಡು ನಡುಕು ಬರ್ಪುನಪಗ. ನಾ ಓಂಡಿಯಾ ಅವು ಅವು ಅವಲು ಬುಡ್ದುಂಡು. ಅದು ನಮ್ಮ ಇಮೇಟ್ ಬರ್ತದೆ ಬರ್ಪು ಬರ್ಪು. ಅವ ಆಪೇಟೆ ಬರ್ಪುನೆ ತುಲಾಗೆ. ಹೌದು, ಇಮೇಟ್ ಆಮೇಲೆ ಬರ್ತನಾಗ. ಅವ್ಳು ಮಲ್ಲ ಉಂಡು ಅವಿ. ಮಲ್ಲುಂಡು. ಒಂದ. ಅವು ಮಲ್ಲ ಬರ್ಪುನಡಿ. ಇತ್ತೆ ಮಲ್ಲ ಮುದಲೆ ಹತ್ತಂಡೆ ಓಯ್ ಬತ್ತನೆ ಓಯ್ ದೇರ್ಪ್ಲೆ. ಉಂಟು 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 ಇಮೇಟ್. నేను ಪಾಡ್ನಾಗ ಬರ್ಪುಂಡು ಅಪಗ ಪತ್ತುಕ. ಅವಂಚಿಂಚಿ ಪೋಂಡು. ಸುರುಡು ತಿಂತಿರು. ಒಂದು ಸೈಡ್ ದೇರ್ತದೆ ಅಪ್ಪು. ಓಲೆ ಇರ್ಪುಂಡು ಈ ಅಂಚನ್ನ ಪೋ ಪೋದಾಪುಂಡು. ಅವಿಂಚಿಂಚಿ ಬತ್ತುಂಡಿಯಾ ಮಾಸ ಅವು ಅಂಚಿ ಬರ್ಪುನೆ. ಮಾಸನ್ ತಿನ್ನೊಂದು ಅಕ್ಕ ತುಲೆ ತಿನ್ಪುಂಡು. ಬರ್ತನೆ ಬರ್ತನೆ. ಅಂದು. ಬರ್ತನೆ ಬರ್ತನೆ. ಅವ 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 ದೇರ್ಪು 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 ಮೂಜಿ ಒಂಜಿ. ಒಂದು ಆದರ್ಶದ ಒಂದು ಟಾಂಕಿಗೆ ಮಾಡ್ರೆ. ಟ್ಯಾಂಕಿ ಬಾಡ್ಯಾರೆ ಎನ್ನ ಆಮೇಲೆ ಗಾಲ ಬಾಡ್ದ ಇದ್ದ ಈಗ ತಿಕ್ಕುನವ್ರಿ ಪೊತ್ತುದಲೆ. ಇಕ್ಕುನೆಂದು. ತೂಲೆ ಅವು ತೂಲೆ ಅವು ತೂಲೆ. ಯಾನೊಂಜಿ ಮಲ್ಲ ಮಲ್ಲ ಮೀನು ಸಾಂಕುವೆ. ಅವಳೊಂಜಿ ಮಲ್ಲ ಮಲ್ಲ ಮೀನ್ ಬರೋದುಂಡು ಗಾಯ್ಸ್. ಎಂಕಲ್ ಪಾಡಿನ ವೇಸ್ಟೇಜಿಗೆ ಮಲ್ಲ ಮಲ್ಲ ಮೀನ್ ಬರೋದುಂಡು. ಅವಳೊಂಜಿ ಮೀನ್ ತಿಕ್ಕೊಂಡು ಓಂಡು ಓಂಡು ಅಲ್ಲ. ಫ್ರೆಂಡಣ್ಣ ಬನ್ನಿ ನಾಲ್ಕು ಆಡ್ತಡ್ಡಿ ಬೈಕ್ ಆಡ್ಲಿ. ಆಯ್ತಾ ಮಾರ. ನಾಲ್ಕು ಕಾರ್ದಡಿ. ನಾಲ ಬಾಯ್ಗೆ ನಿಮ್ಮ ಕೈ. ಉಂಟು ಉಂಟು. ಏ ಗಾಲ ತಿಕ್ಕಲ್ ಪೋಡು ಒಂಜಿ ಮೀನ್. ಉಂಟು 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 ಉಂಟು. ಮುಂಜಿ ಒಂಜಿ ಒಂಜಿ ಇದಕ್ಕೆ. ಒಂಜೊಂಜಿಗೆ ಹನಿ ಹನಿ ಕೂಡಿದ್ರೆ ಅಲ್ಲ ಅಂದ್ ಪನ್ಪೇರತ್ತ. ಯವ್ವ ನಮ್ಮ ಇವರು ಸೂರಜ್ ಅವರು ಬರೆದದ್ದಲ್ಲ. ನೀನು ಬೀಲ ಬೇಡ ಮಾರಾಯ. ಅದು ಅದು ಒಂದೊಂದು ವಿಡಿಯೋ ವಿಡಿಯೋ ವಿಡಿಯೋ. ನೋಡಿ, ಇದು ನಾನು ಮತ್ತೆ ಸೂರಜ್ ಹಿಡಿದ ಮೀನು. ಮೂಜಿ ಮೂಜಿ. ನಾಲ್ ನಾಲ್ ನಾಲ್. ಐನು ನಾಲ್ ನಾಲ್. ಈ ಅವಳು ಅಂಚೆನೆ ಆ ಬರಿಕ್ ಬತ್ತುಂಟು ಬರಿಕ್ ಗೋಡೆ ಬತ್ತುಂಟು ಬಲೆ ಅಣ್ಣ ಜೋಕುಲೆ ಬಲೆ. ಕಾರಗಡ್ಡಿ. ಸಿಗ್ಲಿಲ್ಲ ಏನು. ಮೀನು ಹೊರಪುಂಡು ಗಾಯ್ಸ್. ಈತ್ ಮೀನ್ ತಿಕ್ಕಂಡು ಉಂದು ಎಂಚಿನ ಶೋಕು ಇಂಚ ಕುಪ್ಪಿಡು ತೂಂಡ ಮಸ್ತ್ ಶೋಕು ಅನ್ನ. ದಿನಾಲ ನೀರು ಚೇಂಜ್ ಅಂತ ಉಪ್ಪೊಡು ಇಜಿಂಡ ಮೀನು ಸಾಯ್ಪುಂಡು. ನೀರು ಕಮ್ಮಿ ಅನ್ಮೆ ನೀಕ್. ಮಲ್ಲನ. ಪೂರ ಒಂಜೇ ಸೈಜ್. ಬೀಲ ಬೀಲ. ಯಾವ ಕತ್ತಲಾನ ಪೈ. ಗಂಟೆ ಆಯ್ತು ಗಂಟೆ ಆಜರಣ ಕೊಡು ನಾ ಇದು ಆಜಾರದ ಕುಕ್ಕುಲ ಏರ್ಪುಂಡ ಮಸ್ತ್ ಜನ ಪಂಡೇರು ಇನಿ ಮಂಗಳವಾರ ಕಡಪುವಾರ ಜಾಗ್ರತೆ ಆವಡು ಅಂಚೆ ಇಂಚ ಮಂಗಳವಾರ ಕಡಪುವಾರ ಪನ್ನಾನೆ ಪ್ರೈನ ಪೊಡಿಗಾನ್ ಅಲ್ಲ ಒಂಜುಂಡಲ್ ಒಯ್ಪುನು ಇಂದು ಕುಂಟೋಲ್ತಿಯ ನಿಕ್ಲೆಗ್ ಅವರ ಗಾಲ ಬಾರ್ಬರಿ ಗಾಲ ದೊಟ್ಟಿ ಒಯ್ದು ಕರ್ಲು ಮೂರ ಮಾಡ್ಲೆ ಅವ್ಲು ಅವ್ಲು ತೋಲೆ ಅವು ಬರ್ಪುಜ್ಜ ಅವು ಇಂಚಿನ ನೀರು ಗಾಲ ಪಾಡು ಗಾಲ ಗಾಲ ಒಂದಾಯ್ತು ಬಾತುಕೋಲಿ ಏರ್ನ ಬಾತುಗೋಲಿ ಎತ್ತಿವು ಕಾಟು ಕಾಟುಕೋಲಿಯ ಅಂಚಿನ ನೀರು ಕಾಟು ಗಾಯ್ಸ್ ಆ ಕಡೆ ನಾಲ ದಾನ ಇತ್ತಾನೆ ಇತ್ತ ಪಾಕ ಉಂಡು ತುಲೆ ಐಂದ ಎಪ್ಪಡು ಸೂರಾಜಿ ನಮ್ಮ ಆತು ಬಾರ್ದು ಐಂದ ಅಕ್ಕ ಗಂಚಿ ಸುಮಾರುಂಡು ಎಂಜಿನ ನಾವು ಕಾರ್ಲು ಕಾರ್ಲು ಹೋಗ್ಬಿಡು ಕರ್ಲು ಒಂಜಿ ತೂವಲ್ಲ ಅಂಚಿ ಒಂದು ಕೇಸ್ ಒಡ್ಚಿ ಆಯ್ ಪಾಡುಚಿ ನೀರು ಮಿತ್ತು ವಾಡಿಗೆ ವೇಸ್ಟೇಜ್ ಮೀನು ಏತಲ ದಿಕ್ಕಂದು ನಾನು ಟಾಂಕಿ ಎಂಕ ಟಾಂಕಿಡು ಮೀನು ಪೂರ ಸೈದು ನೀವು ಮಾತ ಗಪ್ಪಿ ಬಾರ್ದೆ ನೆಕ್ಕು ಪ್ರಯಾಣ ಬತ್ತದ ಎಂಚ ನಿಕ್ಕೆ ಎಂಚ ಖುಷಿ ಆತು ಖುಷಿ ಆತಂದು ನನಲ ಬರೋಡು ಎಂಕಲ ಒಟ್ಟಿಗೆ ಪೂರಲ ಇತ್ತು ಜನ ಬೋಡು ಹಾ ಜಾತಿತ್ತಲ್ಲ ಮಲ್ಲ ಗಾಲಗ ಬೊಚ್ಚ ಗಾಲಗ್ ಒಂಜಿ ಒಂಜಿದಿಲ್ಲ ಗಾಲಗ್ ಫೈನಲ್ ಒಂಜಿ ಮೀನು ತಿಕ್ಕುನ ಅಂದಾಜು ಉಂಡು ಹಾ ಸಿಕ್ಕನ ಅಂದು ಮೀನು ತಿಕ್ಕುನ ಅಂದಾಜುಂಡು ಬಂಗ ಬತ್ತ ಬತ್ತ ಬತ್ತದ ಹಾ ಸಿಕ್ಕನುವೆ ತಿಗ್ನೆ ಏ ಸೊಂದು ತಿಗ್ನೆ ಒಂಜಿ ಮೀನು ತಿಕ್ಕಂಡು ಒಂದೊಂದೊಂದು ಸರಿ ಬತ್ತದ ಸರಿ ಸರಿ ಇಂದಮೇ ಇಡ ಒತ್ತುಮೆ ಅದಸ್ ವೈಡ್ ಡಿಸ್ಪ್ಲೇ ಗೊತ್ತು ಡಿಸ್ಪ್ಲೇ ಗಟ್ಟಿ ಹೊತ್ತು ಮೀನು ಮೀನು ಕ್ಲಾರಿಟಿ ಬರಡು ಮೀನು ನನ್ನ ಹಾಂ ಉಂಟು ಚೂರು ಬಿಡ್ಲಿ ಗಾಲ ಕಿತ್ತು ಬಟ್ಲಿ ಗಾಲಕ್ಕೆ ಸಿಕ್ಕ ಮೀನು ಕಜಿಪಿಗೆ ಆಗದೆ ಹೋಯ್ತು ಏ ಮುಂದಕ್ಕೆ ಕೊಡ್ತಿ ಗಾಯಸ ಒಂಜಿ ಫೈನಲಿ ಒಂಜಿ ಮೀನು ಪತ್ಯ ಏತ್ ಬಂಗ ಬತ್ತದ ಮಸ್ತ್ ಬಂಗ ಮತ್ತು ಮೀನು ಪತ್ಯ ಅಂಡ್ ಐಟ್ ಒಂಜಿ ಕ್ಲೈಮ್ಯಾಕ್ಸ್ ಉಂಡು ಆ ಕ್ಲೈಮ್ಯಾಕ್ಸ್ ನಿಕ್ಲು ಮಾತ್ರ ತೂವ ನೋಡು ಮೀನು ತಿಕ್ಕದೇನ ಮಸ್ತ್ ತೋಲೆ ಮೀನು ಮೊಬೈಲ್ ಒಲೆ ಇಂಚ ಬರ್ತಲೆ ತೋಲೆ ಈತ್ ಮೀನು ತಿಕ್ಕಂಡು ಅರ್ಧ ಜೀವ ಉಂಟು ನಾವು ತಿನ್ಕೊಂಡು ಬಾಕಿ ಮೀನು ಹಾ? ಪಿರಂಜಿ ಬರ್ಪುಣ ಕ್ಲೈಮ್ಯಾಕ್ಸ್ ಇದು ಅಂದ್ ಇಂದು ಬಕ್ಕಾಗ ಇಂದು ಬಕ್ಕಾಗ ಎಂಗ್ಲನ್ ಜವನೆ ಕಾಲ ಬಾರ್ಲಿಗೆ ಸರಿ ಕುತ್ತಾಯ್ಕೆ I ಅಲಾದಿಗಳಿಗೆ ಒಂದೊಂದೊಂದು ಆಚೆ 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 ಏ ಕರ್ಲಿರಂಜಿ ಕೊಟ್ಟೆಡ್ ಬಾಡವ ದಕ್ಲೆ ಎಂಗ್ಲಂಜಿ ಫೈನಲ್ ಒಂಜಿ ಮೀನು ತಿಕ್ಕುನ ಅಂದಾಜು ಉಂಡು ಹಾ ಸಿಕ್ಕನ ಅಂದು ಮೀನು ತಿಕ್ಕುನ ಅಂದಾಜುಂಡು ಬಂಗ ಬತ್ತ ಬತ್ತ ಬತ್ತದ ಫೈನಲಿ ಬಾಯ್ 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 ಫೈನಲಿ ಮೀನು ತಿಕ್ಕದು ಪೋನಾಗ ಐನ್ ಜನ ಇತ್ತ ಇತ್ತ ರಡ್ಡು ಜನ ಆಯ ಮೂಲೆಂಚು ಓಲೆ ಬತ್ತನೆ ಕಡೆ ಬರ್ತೀನಿ ಹಾ? ಕಣಕ್ ಕಣಕ್ ಅಮ್ಮ ಭಾರಿ ಶೋಕದ ನೇಚರ್ ಮಾರ. ಈ ವಿಡಿಯೋ ಮಲ್ತನಗ ಎಂಕ್ ನೆನೆಪಾಯಿನ ಪಂಡ ಎಲ್ಯ ಪ್ರಾಯಡ್ ಮೀನ್ ಪತ್ತುನ ಮಾತ ಒಂಜಿ ಮಸ್ತ್ ನೆನೆಪಾಂಡ್. ನಾಲ್ನೇ ಕ್ಲಾಸ್ ಡ್ ಉಪ್ಪುನಗ ಯಾನ್ ಮಸ್ತ್ ಶಾಲೆ ಕೊನೊಯೆರೆಗೋಸ್ಕರ ಒಂಜಿ ಮೀನ್ ಪತ್ತುದು ಮಸ್ತ್ ಕೊನೊವೊಂತೆ ಜೋಕ್ಲೆಗೋಸ್ಕರ ಅಲ್ಪದ ಎನ್ನ ಫ್ರೆಂಡ್ಸ್ ನಕ್ಲೆಗೋಸ್ಕರ. ಆ ದಿನ ಮಾತ ನೆಂಪಾಂಡ್ ಎಂಕ್. ಅಂಚನೆ ಇನಿ ಎಂಕ್ಲ ಗಾಲಗ್ ಮೀನ್ ಖಂಡಿತವಾದ್ಲ ತಿಕ್ಕಿಜಿ. ಅವು ಎಂಚ ತಿಕ್ಕುಂಡು ಪಂಡುದು ವಿಡಿಯೋ ನಿಕ್ಲೆಗ್ ತೂನಗ ಗೊತ್ತಾಪುಂಡು. ಬೊಕೊಂಜಿ ದಾದ ಪಂಡ ಎಂಕ್ಲ ನನದ ಅಪ್ಡೇಟ್ಸ್ ಗ್ ನಿಕ್ಲ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಂತುದು ಬೆಲ್ ಬಟನ್ ಕ್ಲಿಕ್ ಮಲ್ತುದು ಆಲ್ ಕ್ಲಿಕ್ ಮಲ್ಪುಲೆ. ಅಂಚನೆ ವಿಡಿಯೋ ಲೈಕ್ ಆದಿತ್ತುಂಡ ಲೈಕ್ ಮಲ್ಪುಲೆ. ಕಮೆಂಟ್ ಮಲ್ಪೆರೆ ಮರಪೊಚ್ಚಿ, ಏರ್ಲ ಕಮೆಂಟ್ ಮಲ್ಪುಜರ್. ಯೂಟ್ಯೂಬ್ ಪೋದು ಕಮೆಂಟ್ ಬಾಕ್ಸ್ ಡ್ ಕಮೆಂಟ್ ಮಲ್ಪುಲೆ ನಿಕ್ಲೆಗ್ ಎಂಚಾಂಡ್ ಪಂದ್. ಎಂಚಿನಲ ಕಮೆಂಟ್ ಎಂಕ್ಲೆಗ್ ಓಕೆ ಆಪುಂಡು. ದಾಯೆ ಪಂಡ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆಗ್ ಆಯಿನಾತ್ ಬೇಗ ರೆಡಿ ಮಲ್ತ್ ದೀತ. ನೆಕ್ಸ್ಟ್ ವಿಡಿಯೋಲ ಮಸ್ತ್ ಎಡ್ಡೆ ಉಂಡು. ನನದ ವಿಡಿಯೋಡ್ ತಿಕ್ಕುಗ. ಸೊಲ್ಮೆಲು.